ನನ್ನ ನಮ್ಮ ಚೌತಿದ ಗಣಪನ ಕಥೆತ ವಿಷಯನು ಪಣ್ಣಗ ಗಣಪತಿಗೆ ಸುಮಾರು ವಿಚಾರಲು ಬರ್ಪುಂಡು. ತುಳುನಾಡ ಬಾಮಕುಮಾರೆ ಇಸರ ಪಾರ್ವತಿ ದೇವರ ಮಗೆ ಮೈಸಗ ನಮಗೆ ಬಾಮಕುಮಾರೆ ಪನ್ಪಿನವು ನಮ್ಮ ಡಾಕ್ಟರ್ ಅಮೃತ ಸೋಮೇಶ್ವರರು ಬರೆತಿನ ಪಾರ್ದನದ ಸಂಪುಟೋಡು ನಮಕ್ ತೆರಿದು ಬರ್ಪುಂಡು. ಇತ್ತೆ ನಮ್ಮ ಕದಿಕೆ ಗಣಪತಿಗೆ ದಾಯ ಅರ್ಪಣೆ ಮಲ್ಪ ಕತೆ ಎರೆ ಗಂಡಲ ಗೊತ್ತುಂಡ. ಕದಿಕೆ ಕದಿಕೆ ಭೂಮಿಡು ಸುರೂಟು ಬೈದಿನಂಚಿನ ಒಂಜಿ ಪಂತಿ ಇಂದು ಪನ್ಪೇರು. ದಾಯ ಕದಿಕೆನೆ ನಮ್ಮ ಗಣಪತಿಗೆ ಅರ್ಪಣೆ ಮಲ್ಪೊಡು, ಬೇತೆ ಪಂತಿ ಆಪುಜ ಇಜ್ಜಿ. ಐಕೊಂಜಿ ಕತೆ ಉಂಡು. ಅಲನಾಸುರೆ ಆಂಗ್ಲಾಸುರೆ ಪನ್ಪಿನ ಒರಿ ಮಲ್ಲ ರಕ್ಕಸೆ ಇತ್ತೆಗೆ. ಆಯನ ಕಣ್ಣುಡೆ ಜ್ವಾಲೆ ಬರೋಂದಿತ್ತನಿಗೆ, ತೂತ ಜ್ವಾಲಾಮುಖಿ ಆಯಡ ಇತ್ತನಿಗೆ. ಆಯ ಮಾತ ದೇವತನಕ್ಲಿಗೆ ಭಾರಿ ಒಂಜಿ ಉಪದ್ರ ಕೊರೊಂದಿತ್ತಿಗೆ. ಉಪದ್ರ ಕೊರೊಂದಿತ್ತಿನಂಚಿನ ಪೊರ್ತುಡು ಶಿವದೇವೆರಡ ಬಾಕಿದಕ್ಕಲು ದೂರು ಕೊರಿಯರಿಗೆ, ಅಲ್ಪ ಅಲನಾಸುರೆ ಆಂಗ್ಲಾಸುರೆ ಪನ್ಪಿನ ರಕ್ಕಸೆ ಇಂಕ್ಲೆ ಉಪದ್ರ ಕೊರೊಂದುಲೆ. ಅಪಗ ಶಿವದೇವರ ಪನ್ಪೆರಿಗೆ ಗಣಪತಿಡ ಪೋದು ಅಲ್ಪ ತೂಲ ದಾದಾಂಡಂದು. ಗಣಪತಿ ಆಂಗ್ಲಾಸುರನ ತೂದು ಒಂಜೇ ಪೆಟ್ಟಿಗೆ ಆಯನ ನಿಂಗದು ಬುಡ್ಪೆಗೆ. ನಿಂಗಿನ ಪೆಟ್ಟಿಡು ದಾದಾಪುಡು ಆಯೆ ಜ್ವಾಲಾಮುಖಿ ತಂಚಿನ ರಕ್ಕಸೆ. ಆಯನ ಕಣ್ಣುಡೆ ಜ್ವಾಲ ಬರೋಂದಿತ್ತನು. ಗಣಪತಿನ ಬಂಜಿಡು ಇಡೀ ಜ್ವಾಲೆ ಬರ್ರೆ ಸುರುವಾಪುಡು. ಗಣಪತಿ ಕೋಪುಡು ಉಪ್ಪೆರಿಗೆ. ಅಪಗ ಕಶ್ಯಪ ಮುನಿಕುಲು ಪನ್ಪೆರಿಗೆ, ಈ ಕದಿಕೆ ಪನ್ಪಿನ ಆತಿ ಪವಿತ್ರವಾಯಿನ ಪಂತಿ 21 ಕದಿಕೆನ ಕಟ್ಟಲಿ ಆ ಗಣಪತಿಗೆ ತಿನ್ಪಾಲೆ ಎಂದು ಪನ್ಪೆರಿಗೆ. ಅವೆನ ತಿನ್ಪಾನಗ ಗಣಪತಿ ಒಂತೆ ಶಾಂತ ರೂಪೋಡು ಬರ್ಪೆರಿಗೆ. ಅಂಚೆನೆ ತರೇಕ್ 21 ಕದಿಕೆನ ದೀಪೆರಿಗೆ. ಅಪಗ ಗಣಪತಿ ಶಾಂತ ರೂಪೋಡು ಬರ್ಪೆರಿಗೆ ಪನ್ಪಿನಂಚಿನ ಕತೆ ನಮಕ್ ಕದಿಕೆಡ್ದು ಗೊತ್ತಾಪುಂಡು. ಅಂಚೆನೆ ಗಣಪತಿ ಆತ ಮಲ್ಲ ಗಣಪತಿಗೆ ಈ ತೆಲಿಯ ಎಲಿದಾಯ ವಾಹನ ಪನ್ಪಿನ ಕತೆನ ನಮ್ಮ ತೂಯರೆ ಪೋಂಡ ಕ್ರೌಂಚ ಪನ್ಪಿನ ಗಂಧರ್ವ ರಾಜನ ಕತೆ ಅಲ್ಪ ನಮಕ್ ತೋಜಿದು ಬರ್ಪುಡು. ಒಂಜಿ ಸೌಬರಿ ಪನ್ಪಿನ ಒಂಜಿ ಮುನಿಕುಲು ಉಪ್ಪೇರಿಗೆ. ಅರ್ನ ಬೊಡೆದಿ ಮನೋಮಯಿ ಪಂದು ಉಪ್ಪೇರಿಗೆ. ಈ ಸೌಬರಿ ಮುನಿಕುಲು ಸುಮೇರು ಪರ್ವತಡು ತಪಸ್ಸನ್ನು ಮಲ್ತೊಂದು ಉಪ್ಪುನಂಚಿನ ಪೊರ್ತುಡು ಈ ಮನೋಮಯಿ ಪನ್ಪಿನ ಅರ್ನ ಬೊಡೆದಿ ಭಾರಿ ಒಂಜಿ ರೂಪದಾರಿಗೆ. ಅಂಚೊಪ್ಪುನಗ ಗೌಂಚ ಪನ್ಪಿನ ಗಂಧರ್ವ ರಾಜಗ್ ಈ ಮನೋಮಯಿಡ ಮನಸ್ಸಾಪುಣಿಗೆ. ಮನೋಮಯಿಡ ಮನಸ್ಸಾದ ಅಲ್ಲಿನ ಪತ್ತರೆ ಅಲ್ಲಿನ ಕಂಡದ ಕೊನೆರೆ ಅಂದು ಬರ್ಪೆಗೆ. ಕಂಡದ ಕೊನೆರೆ ಅಂದು ಬನ್ನಗ ಮನೋಮಯಿಗ್ ಕೈನು ಒಯ್ಪುನಗ ಸೌಭರಿ ಮುನಿಕುಲು ತೂಪೆರಿಗೆ. ಕಂಡದ ಬತ್ತಿನ ಈ ಈ ಪರಸ್ತ್ರೀನ ತೂಪಿನಂಚಿನ ಈ ನನ್ನೊಂಜಿ ಜನ್ಮಡು ಎಲಿಯಾದ ಪುಟ್ಟುಲ ಅಂಚನೆ ಭೂಮಿದ ಅಡಿಟ್ಟು ಆಹಾರ ತೆನಸುಗಾದ ಕಂಡೊಂದು ಇಂಚನೆ ಉಪ್ಪುಲ ಪಂದ್ ಆಯಗ ಶಾಪ ಕೊರ್ಪೆರಿಗೆ. ಶಾಪ ಕೊರಿ ಬೊಕ್ಕ ಕೌಂಚ ಪನ್ಪಿನ ಗಂಧರ್ವಗ ಪೋಡಿಗೆ ಅಪ್ಪಣಿಗೆ ಏನಡ್ದು ತಪ್ಪಾಂಡು ದಾದಾಂಡಲ ಒಂಜಿ ಪಿರಿ ಕೊರ್ಲೆ ಎಂದು ಪಣ್ಣಗ ಕೊರ್ತಿನ ಶಾಪ ಪಿರದೆಪ್ಪೆರೆ ಆಪುಜಿ ಆಂಡ ಗಜಮುಖೆ ಬತ್ತದು ನಿನ್ನನ್ನು ನಿನ್ನೊಟ್ಟಿಗೆ ದೀವೊನ್ನುವೆ ಪನ್ಪಿನ ಒಂಜಿ ವರಣ ಕೊರ್ಪೆರಿಗೆ. ಕುಡೊಂಜಿ ಕಥೆದ ಪ್ರಕಾರ ಈ ಕ್ರೌಂಚ ಪನ್ಪಿನ ಗಂಧರ್ವ ರಾಜೆ ಇಂದ್ರನ ಸಭೆಟ್ ವಾಮ ಋಷಿಕುಲು ಪಂದು ಉಪ್ಪೇರು. ಅಲ್ಪ ಇಂದ್ರನ ಸಭೆಟ್ ಮಾತಾ ಕಾರ್ಯಕ್ರಮ ಆ ಒಂದು ಪನಗ ಕೌಂಚ ಪನ್ಪಿನಾಯೆ ಆಯಗ ತತ್ತದು ಅರೇನು ದೊಂಕದು ಪೋಪುಣಿಗೆ. ಮುನಿನಕುಲು ಏತು ಪಂಡಲ ಕೋಪಿಸ್ತೇರು. ಆರು ಎದುರು ಪಿರತ್ತು ಒಂದೆ ಈ ಏನನ್ನ ದೊಂಕೆನ ಈ ಎಲ್ಲಿಯಾದ ಪೋಲ ಪಂಡದು ಶಾಪ ಕೊರ್ಪೇರು. ಅಪ್ಪಗಲ ಆಯ ಪಿರಿಕೇನುವೆ. ಅಪ್ಪಗ ಗಜಮುಖೆ ಬತ್ತದ ನಿನ್ನ ಶಾಪ ವಿಮೋಚನೆ ಮಲ್ಪೆ ಪನ್ಪಿನ ಒಂಜಿ ವರನು ಆಯಗ ಕೊರ್ಪೇರು. ಆಯ್ದು ಬೊಕ್ಕ ಪರಾಶರ ಮುನಿನಲ್ಪ ಗಜಮುಖೆ ಬತ್ತಿನಲ್ಪ ಈ ಎಲಿ ಮಸ್ತ್ ಉಪದ್ರ ಕೊರೊಂದು ಪುಂಡು. ಈ ಎಲಿತ ಉಪದ್ರನು ತಾಳೆರಾವಂದೆ ಪರಾಶರ ಮುನಿಕಲು ಗಜಮುಖಡ ಪನ್ಪೆರಿಗೆ ಈ ಎಲಿಕ್ ದಾದಾಂಡಲ ಒಂಜಿ ಉಪಾಯ ಮಲ್ಪು, ಈ ಎಲಿನ ನೆಟ್ಟಿಡ್ದು ಕೊನೊಂದು. ಅಪಗ ಅರಡೈತಿನ ಬಲ್ಲನ ಆ ಎಲಿಕ ಪಾಡ್ನಗ ನಾಲಿಗ ಬೋರುಣಿಗೆ. ಐಡ್ದು ಬೊಕ್ಕ ಗಣಪತಿ ಪೋದು ಆ ಎಲಿತ ಮಿತ್ತು ಕುಲ್ನಗ ಗಣಪತಿ ಮಲ್ಲ ಜೀವದಾರ. ಅಪಗ ಎಲಿ ನಟ್ಟುಣಿಗೆ ಎನ್ನನ್ನು ಬುಡು ಎಂಕ ನಿನ್ನ ಬಾರನ್ನು ತಾಂಗೆರೆ ಆ ಪುಜಿಯಿಂದ. ಅಪಗ ಎಲಿನ ಆರು ಪನ್ಪೆರಿಗೆ ಈ ಎನ್ನೊಟ್ಟಿಗೆ ಉಪ್ಪು ನನ್ನ ಈ ಎನ್ನ ವಾಹನ ಆದಪ್ಪು ಪಂಡ್ ಆ ಎಲಿ ಗಣಪತಿನೊಟ್ಟಿಗೆ ಉಪ್ಪುನ ಕತೆ ನಮಕ್ ತೆರೆದು ಬರ್ಪುಂಡು. ಒಂದು ಮಾತಯಾನು ಪೂರ್ವ ಜನ್ಮದ ಪುನರ್ಜನ್ಮದ ದೇವೆರ್ನ ಕತೆನ ಪನೊಂದುಲೆ ದಾಯೆಂದು ಪಣ್ಣಗ ಇಂಚಿತ್ತಿ ಕತೆಕ್ಲೆಡೆ ನಮಕ್ ದಾದ ತೆರೆಯುನು ಅಂದ್ ಪಣ್ಣಗ ಪಾಪ ಕರ್ಮದ ಪುಣ್ಯದ ಲೆಕ್ಕಾಚಾರ ನಮ್ಮ ದಾದ ಮಂತಂಡಲ ನಮ್ಮನ್ನು ದಾಲಾ ಬುಡ್ಪಜಿ ಪಂಡ ಭಾರಿ ಒಂಜಿ ಸತ್ಯ ನಿಷ್ಠೆಡು ದಾನ ಧರ್ಮಡು ನಮ್ಮ ಪೋವಡು.